ಮಾತೆರೆಗ್ಲ ನಮಸ್ಕಾರ ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆನ ಮಾತೆರೆ ಎಲ್ಲ ಅರ್ತಿ ಪಿರ್ತಿಡಿ ಎತ್ಕೊಂಡ್ವ ಯಾನು ಜ್ಯೋತಿ ಎಡಪದವು ತುಳುಲಿಪಿ ತೈನಿತ ಐವನೇತ ಎಗ್ಗೆಗೆ ಎಂಕ ಬಲದಿಂಜಾದು ಬೆರಿಬೊಟ್ಟುದು ಉಮೇದು ಕೊರ್ನ ನಿಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆ ಸಂದಾವೆ ಬಂದುಲೆ ಒಂದು ಎನ್ನ ದುನಿಪತ್ತು ಒಂದು ತುಳುನಾಡದ ದುನಿಪು ಎನ್ನಲಕನೆ ಸುಮಾರು ಜನ ತುಳುಲಿಪಿ ಕಲ್ಪಾವನ ಅಂಚೆನೆ ತುಳುನಾಡು ತುಳು ಭಾಷೆಗಾತು ಪೊರ್ಮಾಟ ಮಲ್ತೊಂದು ಪುನ ತುಳುತ ಮಿತ್ತು ಮೋಕೆ ದೀತಿನ ಮಾತಾ ತುಳು ಅಪ್ಪೆ ಜೋಕ್ಲೆಗ್ಲ ಆ ತುಳುನಾಡದ ಶಕ್ತಿಲು ಕಾಪೋಡು ಪಂದು ನಟೊನ್ನುವೆ ಮೋಕೆದ ತುಳುವ ಬಂದುಲೆ ನಮ್ಮ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡ್ತದು ಎನ್ನ ತುಳುಲಿಪಿ ಕಲ್ಪವನ ಈ ಒಂಜಿ ಎಲ್ಯ ಕಜ್ಜೋಗು ಒಂಜನೆ ಎಗ್ಗೆ ಹಿಡ್ದು ಪತ್ತದು ಇನಿತ ಐವನೇ ಎಗ್ಗೆ ಮುಟ್ಟಲ ಎನ್ನ ತುಳುತ ಉಮೇದಗು ಮೋಕೆ ಕೊರ್ದು ಬಲದಿಂಜಾಯಿನ ಮನಸ್ಸುಲೆಗೆ ಅನ್ ಏಪಲ ಋಣಿಯಾದಿಪ್ಪುವೆ ನಿಕಲ್ನ ಆಶೀರ್ವಾದ ಬೊಕ್ಕ ಬೆರಿಸಾಯು ಏಪಲ ಇಂಚೆನೆ ಇಪ್ಪಡು ಪಂದಕೇನೊಂದು ಕರಿನ 40 ಎಗ್ಗೆಗೆ ಏರ್ಪುರ ನಿಕಲ್ನ ಪುದರ್ನ ಕಮೆಂಟ್ ಮಲ್ದರ ಅವಿನ್ಯಾನು ತುಳುಲಿಪಿಟ್ಟು ಬರೆದು ತೋಜಾವೆ. ಪ್ರಶಾಂತ್ ಪ್ರಶಾಂತ್ ಪ್ರತಿಭಾ ಪ್ರಣವ್ ಪ್ರತೀಕ್ ಪೂಜಾರಿ ಶರೋಶು ಶುಭ ಶ್ರೀನಿಕಾ ರೋಹಿತ್ ಸುವರ್ಣ ರೋಹಿತ್ ಸುವರ್ಣ ಒಂದು ಅರ್ಥವತ್ತು ಪವಿತ್ರ ರೋಹಿತ್ ಸುವರ್ಣ ರೋಹಿತ್ ಸುವರ್ಣ ಶ್ರೇಷ್ಠ ಹೃದಯ ವೀಕ್ಷಕರೇ ಮನುಷ್ಯನು ಇಂಚಲ ಬರೆಯಲಿ ನಿಕ್ಲೆಗೋ ಬೋರ್ಡ ಅವೆಂದೆ ತೊಲ್ಲೆ ಯಾನು 2 ರೀತಿಡ್ಲ ಬರೆಪೆ ನೀ ಅತ್ತಂಡ ನೀ ಕೆ ದಿವಾಕರ ಆಚಾರ್ಯ ದಿವಾಕರ ಆಚಾರ್ಯ ಯಾಕೆ ಅರ್ಕವತ್ತು ಚೇತನ್ ಬೈಜು ಅಕ್ಷಿತ್ ಕೇಕ್ ಶಾವತ್ತು ಅಕ್ಷಿತ್ ತುಯರತ ಬಂದಲೆ ಏರ್ನ ಪುರ ಪುದರ್ ಬರತೆ ಬಂದ್ ನನ್ನ ಲಾತು ಪುದರ್ ಬರೆಯೋಡ ಅಂಡ ನಿಕಲ ಆಯ್ನಾತ್ ಬೇಗ ನಿಕಲ್ನ ಪುದರ್ನ ಕಮೆಂಟ್ ಮಲ್ಪುಲೆ
ಅಂಚೆನೆ ನಮ್ಮ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡ್ತದ ತುಳುತ ಎನ್ನ ಈ ಒಂಜಿ ಎಲ್ಲ ಕಾಜ್ಯಗು ನಿಕಲು ಮಲ್ಲ ಮಟ್ಟದ ಬೆರಿಸಾಯ ಮಲ್ಪೊಡು ಪಂದ್ ಕೇನೊಂದು ಇನಿತ ಈ ಎಗ್ಗೆಗ್ ಮುಗಿತಲದ ಬೊಟ್ಟುನು ದಿವೊಂದುಲ್ಲೆ ಸೊಲ್ಮೆಲು ಜೈ ತುಳುನಾಡು.